ಸಂಪೂರ್ಣ ನೆಲಸಮವಾಗಿದ್ದ ಸುಮಾರು 300 ವರ್ಷಗಳ ಪುರಾತನ ದೇವಸ್ಥಾನವೊಂದು ಭಕ್ತರ ಸಹಕಾರದೊಂದಿಗೆ ಸುಮಾರು 2 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ಪುನರ್ ನಿರ್ಮಾಣಗೊಂಡು ಬ್ರಹ್ಮ ಕಲಶೋತ್ಸವಕ್ಕೆ ಸಿದ್ಧವಾಗ್ತಾ ಇದೆ. ಎಲ್ಲಿ ಅಂತೀರಾ? ಬನ್ನಿ ವಿಶೇಷ ವರದಿಯನ್ನು ನೋಡಿ. ನೆಲಸಮವಾಗಿದ್ದ ಅತ್ಯಂತ ಪುರಾತನ ದೈವಸ್ಥಾನವೊಂದು ಭಕ್ತರ ಸಹಕಾರದಿಂದ ಮತ್ತೆ ನಿರ್ಮಾಣಗೊಂಡು 300 ವರ್ಷಗಳ ಬಳಿಕ ಪುನರ್ ಪ್ರತಿಷ್ಠೆ ಮತ್ತು ನೇಮೋತ್ಸವವನ್ನು ಕಾಣಲಿದೆ. ಮಂಗಳೂರಿನ ನೀರುಮಾರ್ಗ ಸಮೀಪದ ಪೆದೆಮಲೆಯ ಶ್ರೀ ವಾಜಿಲ್ಲಾಯ ಧೂಮಾವತಿ ದೈವಸ್ಥಾನ 100 ವರ್ಷಗಳಿಂದ ಭಕ್ತರಿಂದ ನೇಮ ಪಡೆದುಕೊಂಡಿತ್ತು. ಆದರೆ ಕಾಲ ಕಳೆದಂತೆ ಕ್ಷೇತ್ರ ಅಜೀರ್ಣಾವಸ್ಥೆಯಿಂದ ಪಾಳು ಬಿದ್ದು ಹೋಯಿತು. ಗ್ರಾಮ ದೇವರಾದ ಉಮಾಮಹೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕಾಗಿ ಹಲವಾರು ವರ್ಷಗಳಿಂದ ಪ್ರಯತ್ನ ನಡೆಯುತ್ತಿತ್ತು. ಈ ಬಗ್ಗೆ ಪ್ರಶ್ನಾ ಚಿಂತನೆ ಇರಿಸಿದಾಗ ದೇವಸ್ಥಾನದ ಸಮೀಪದಲ್ಲಿ ಶ್ರೀ ವಾಜಿಲ್ಲಾಯ ಧೂಮಾವತಿ ದೈವದ ಸಾನ್ನಿಧ್ಯವಿದೆ. ಆದರೆ ಈ ಸಾನ್ನಿಧ್ಯ ಸಂಪೂರ್ಣ ನೆಲಸಮವಾಗಿದೆ ಎಂಬುದು ಕಂಡುಬಂದಿತ್ತು. ಇದೀಗ ಇದನ್ನ ಜೀರ್ಣೋದ್ಧಾರಗೊಳಿಸಲು ಗ್ರಾಮಸ್ಥರು ಮುಂದಾಗಿದ್ದಾರೆ. ದೇವಸ್ಥಾನದ ಪೂರ್ವ ದಿಕ್ಕಿನಲ್ಲಿ ನಾಗವನ, ಹತ್ತಿರದಲ್ಲೇ ದೈವ ಸಾನ್ನಿಧ್ಯವಿದೆ ಎಂದು ಪ್ರಶ್ನೆಯಲ್ಲಿ ಕಂಡುಬಂದಿತ್ತು. ಅದರಂತೆ ದೊಡ್ಡ ಪೊದೆ ಜಾಗವನ್ನ ಹುಡುಕಾಡಿದಾಗ ದೈವಸ್ಥಾನದ ಕೊಡಿಮರದ ದಂಬೆಕಲ್ಲು, ದೈವಸ್ಥಾನದ ಕುರುಹುಗಳು ಕಂಡುಬಂತು. ನಂತರದ ದಿನಗಳಲ್ಲಿ ಅದೇ ಜಾಗದಲ್ಲಿ ಪ್ರಶ್ನಾ ಚಿಂತನೆಯನ್ನ ಇರಿಸಿದಾಗ ದೈವಸ್ಥಾನ ಬಿದ್ದು ಹೋಗಿ ಸುಮಾರು 300 ವರ್ಷ ಕಳೆದಿದೆ ಎಂಬಿತ್ಯಾದಿ ದೈವಸ್ಥಾನದ ಬಗೆಗಿನ ಪೂರ್ಣ ಮಾಹಿತಿ ಗೋಚರಿಸಿದೆ ಎನ್ನುತ್ತಾರೆ ಅಭಿವೃದ್ಧಿ ಸಮಿತಿ ಪ್ರಮುಖರು. ಈ ದೈವಸ್ಥಾನ ಮಗಿರ್ದುಬೋದು ಸಾಧಾರಣ 300 ವರ್ಷದ ಅವಧಿ ಹಿಡಿದು ಇಂಚೆನೇ ಜೀರ್ಣಾವಸ್ಥೆಡು ಒರಿದು ಪೋತುಂಡು. ಈ ದೇವಸ್ಥಾನ ಸಾಧಾರಣ ಈ ಗ್ರಾಮದಕ್ಲೆಗ್ ಹೆಚ್ಚಿನಕ್ಲೆಗ್ ದೇವಸ್ಥಾನ ಉಂಡು ಬಂದೇ ಗೊತ್ತಿಜಾಂಡ್. ಮೂಲೊಂಜಿ ಉಮಾಮಹೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರಗ್ ಒಂಜಿ 10-25 ವರ್ಷದ ಸರ್ವ ಪ್ರಯತ್ನ ಊರ್ದಾಕುಲು ಸೇರಿದು ಮಲ್ತೊಂದುಪ್ಪುನಾಗ ಅವು ಒಂಜಿ ಕಾರಣಡ್ ಜೀರ್ಣೋದ್ಧಾರ ಕಾರ್ಯ ಮಲ್ಪೆರೆ ಆವಂದಿ ನೆರೆದವರ ಒಂಜಿ ಅಷ್ಟಮಂಗಳ ಪ್ರಶ್ನೆ ತೀದಾನಾಗ ಮೂಲು ಈ ದೇವಸ್ಥಾನದ ಪೂರ್ವಡ್ ಈ ದೈವಸ್ಥಾನ ಗ್ರಾಮದ ದೈವಸ್ಥಾನ ಕೊಡಿಯೇರ್ದು ನೇಮಾಪಿನಂಚಿನ ದೈವಸ್ಥಾನ ಮಗಿರ್ದು ಹೋದುಂಡು. ಅವೇನು ಮಲ್ಪಂದೆನಿಕ್ಲೆಗ್ ಈ ದೇವಸ್ಥಾನ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪನ್ಪಿನ ವಿಷಯ ತೆರಿದು ಬತ್ತಿನಿರ್ದವರ ಪ್ರಶ್ನಾ ಮುಖಾಂತರ ಒಂಜಿ ಡೈರೆಕ್ಷನ್ ತೋಜಾದು ಒಂಜಿ ಬನ ಉಂಡು. ಆ ಬನತ ಲೆಕ್ಕ ಉಂಡು. ಆ ಬನತ ಅಲ್ಪ ನಿಕ್ಲು ನಾಡ್ಂಡ ನಿಕ್ಲೆಗ್ ಅವು ಐತ ಒಂಜಿ ದೈವಸ್ಥಾನದ ಬೂರ್ದು ಪೋತಿನ ಒಂಜಿ ಎಂಚಿನ ವ್ಯವಸ್ಥೆ ಉಂಡು. ಅವು ನಿಕ್ಲೆಗ್ ಗೊತ್ತಾಪುಣೊಂದು ತೆರಿದು ಬತ್ತಿನಿರ್ದವರ ಊರ್ದಾಕ್ಲು ಸೇರಿದು ಈ ಇತ್ತೆ ಉಪ್ಪುನಂಚಿನ ಜಾಗೆಡು ನಾಡ್ದು ಬಲ್ಲೆನ್ ಪುರ ಕಡ್ತದಾನಾಗ ಒಂಜಿ ಕೊಡಿಮರತ ದಂಬೆ ಕಲ್ಲು ತಿಕ್ಕಂಡು ಐದು ಬೊಕ್ಕ ಕೂಡ ನಾಡ್ದು ಪುರ ಆನಾಗ ದೈವಸ್ಥಾನದ ಒಂಜಿ ಫೌಂಡೇಶನ್ ಮಗಿರ್ದು ಬೂರ್ದಿನ ಅಂಚಿನ ಕಲ್ಲು ತುಂಡುಲು ಪುರ ಕಲ್ಲು ಪುರ ತಿಕ್ಕಂಡು. ದೈವಸ್ಥಾನಕ್ಕೆ ಭಂಡಾರ ಮನೆ ಅನತಿ ದೂರದಲ್ಲಿದ್ದು ಅದು ಬಿದ್ದು ಹೋಗಿ ನೆಲಸಮವಾಗಿದ್ದು ತಲಪಾಡಿ ದೊಡ್ಡ ಮನೆಗೆ ಸೇರಿದ್ದಾಗಿದೆ. ಪೂರ್ವ ದಿಕ್ಕಿನಲ್ಲಿ ದೈವದ ಚಾವಡಿ ಇದ್ದು ಇದು ಕೂಡ ನೆಲಸಮವಾಗಿದ್ದು ಈ ಜಾಗಕ್ಕೆ ಸಂಬಂಧಿಸಿದವರು ಕೂಡ ಈ ದೈವಸ್ಥಾನಕ್ಕೆ ಬಿಟ್ಟುಕೊಡಲಿದ್ದಾರೆ. ದೈವಸ್ಥಾನದ ಜಾಗ ಬ್ರಾಹ್ಮಣ ಕುಟುಂಬದವರ ವಶದಲ್ಲಿದ್ದು ಅವರು ಕೂಡ ಈ ಜಾಗವನ್ನ ದೈವಸ್ಥಾನಕ್ಕೆ ಬಿಟ್ಟುಕೊಡಲಿದ್ದಾರೆ. ಎಲ್ಲರೂ ಕೈ ಜೋಡಿಸಬೇಕೆಂದು ಸಮಿತಿ ಪದಾಧಿಕಾರಿಗಳು ಮನವಿ ಮಾಡಿದ್ದಾರೆ. ಉಮಾಮಹೇಶ್ವರ ದೇವಸ್ಥಾನ ನೆತ್ತ ಜೀರ್ಣೋದ್ಧಾರ ಗೆಂಕುಲು ಒಂಜಿ ಜವನೇರು ಪೂರ ಸೇರಿದು ಜಪ್ಪುನಾಗ ನೆಕ್ ಪ್ರಶ್ನಾ ಚಿಂತನೆ ಪೂರ ಪ್ರಾಯಶ್ಚಿತ್ತ ಮನ್ಪುನಾಗ ನಮ್ಮ ಕೈತಳ್ಳು ಒಂಜಿ ದೈವಸ್ಥಾನ ಬೂರ್ದುಂಡು ಅವೇನು ಪಾಳು ಬೂರ್ದುಂಡು ಅವೇನೊಂಜಿ ಅಭಿವೃದ್ಧಿ ಮನ್ಪೋಡು ಅವೇನು ದೆರ್ತದು ಉಂತೋಡು ಬಂದು ಮೂಡ್ದು ಬಂದಾಗ ಎಂಕುಲು ಈ ಕಾರ್ಯಗ್ ಒಂಜಿ ಟ್ರಸ್ಟ್ ಪೂರ ಮಂತದು ಶ್ರೀ ಗಿರಿಧರ್ ಶೆಟ್ರು, ಶ್ರೀ ಮನೋಜ್ ಸರಿಪಲ್ಲ, ಶ್ರೀ ಕೃಷ್ಣ ಜತಂತ್ರಿ ಮೊಕ್ಕಲಪುರ ನೇತೃತ್ವಡು ಮುಂದಾಳತ್ವಡು ಮಾರ್ಗದರ್ಶನಡು ನೆಕ್ ಎಲ್ಲಿಯ ಬೇಲೆ ಬಂದು ಜತದು ಇತ್ತೆ ಸಾಧಾರಣ 2 ಕೋಟಿದ ಪ್ರೊಜೆಕ್ಟಿಗೆ ಎಂಕುಲು ಜತದು ಮೂಲು ಬೇಲೆ ಮಂತೊಂದುಲ್ಲ. ನೆಕ್ ಎಂಕುಲು ಮುಲ್ತ ವಿವೇಕರೇನು ಭಟ್ರಕೋಡಿದ ವಿವೇಕರೇನು ಸರಿಪಲ್ಲದ ವಿವೇಕರೇನು ಅಂಚನೆ ಕುಲಶೇಖರದ ಕುಡುಪುದ ಮಾಣೂರುದ ನೀರ್ಮಾರ್ಗದ ಕೆಲ್ರಾಯ್ದ ಇಂಚ ಪೂರ ಮೊಕ್ಕಲ ಸಂಘ ಸಂಸ್ಥೆಗಳಿಗೆ ಪೂರ ಒಟ್ಟು ಮಂತದು ಇತ್ತೆ ಸಾಧಾರಣ ಬೇಲೆ ಆತುಂಡು.
ದೈವಸ್ಥಾನಕ್ಕೆ ಕುಡುಪು, ಸರಿಪಳ್ಳ, ಕನ್ನಗುಡ್ಡೆ, ನೀರು ಮಾರ್ಗ, ಕೆಟ್ರಾಯಿ ಗಡಿ ಪ್ರದೇಶವಾಗಿದ್ದು, ಕುಲಶೇಖರ ಅರಸರ ಕಾಲದಲ್ಲಿ ಇಲ್ಲಿನ ನೇಮೋತ್ಸವ ವಿಜೃಂಭಣೆಯಿಂದ ನಡೆಯುತ್ತಿತ್ತು ಎನ್ನಲಾಗಿದೆ. ಕುಡುಪು ದೇವಸ್ಥಾನವು ಈ ದೈವಸ್ಥಾನಕ್ಕೆ ಸಂಬಂಧಿಸಿದ್ದರಿಂದ ಕುಡುಪು ತಂತ್ರಿಗಳ ಮಾರ್ಗದರ್ಶನವು ಈ ದೈವಸ್ಥಾನಕ್ಕಿದೆ. ಮುಂದಿನ ಫೆಬ್ರವರಿ ತಿಂಗಳಲ್ಲಿ 300 ವರ್ಷಗಳ ಬಳಿಕ ವಿಜೃಂಭಣೆಯಿಂದ ನೇಮೋತ್ಸವ ಕಾಣಲಿದೆ. ಅದಕ್ಕಾಗಿ ತಯಾರಿ ನಡೆಯುತ್ತಿದೆ. ಸಾಧಾರಣ ಒಂಜಿ 2 ಕೋಟಿ ಅಂದಾಜು ವೆಚ್ಚೋಡು ಪಂಡ ಈ ದೈವಗೂ ರಾಜಗೋಪುರದ ಆವಡು ದಾವಂಡ ಒಂಜಿ ಗ್ರಾಮ ದೈವತ್ತು ಒಂಜಿ ಮಾಗನೆ ದೈವ ಅದು ಮೂಲ ಅಧಿಕಾರ ಈ ಸ್ಥಳದ ದೈವ ವಾಜಿಲ್ದಯಂಡಲ ಅಧಿಕಾರ ದೈವ ಮುಲ್ಪ ಧೂಮವತಿ ಇತ್ತಿನಡದವರ ಐಕ್ ದುಮ್ಮದಾದನ ವೈಭವದ ಒಂಜಿ ನೇಮೋತ್ಸವದ ದಾವಂಡಂದು ಕುಲಶೇಖರ ಜೈನ ಕೋಂಗೂರು ಮಠದ ಕುಲಶೇಖರನ ಜೈನ ಅರಸರ ಕಾಳಗಟ್ಟೋಡು ಉತ್ಸವ ಒಂದಾತಿನ ದಾವಂಡ ಅವೊಂಜಿ ದಂಬೆ ಕಲ್ಲುಂಡು ಅವಳು ದಾಂಡ ಈ ಸ್ಥಳೋಟು ತೆಗೆದಿನ ಜನ ದಾವಂಡ ಐ ಸಾಧಾರಣದ ಒಂಜಿ ಆಣೆಗಳ ದರ್ಪೆರ ಅಸಾಧ್ಯ ಅಂಚಿನ ಒಂಜಿ ಅವು ಕಲ್ಲವು ದಾವಂಡ ಆ ಕಾಲಘಟ್ಟದ ಮುಲ್ಪ ಒಂಜಿ ದಾಲ ಒಂಜಿ ಬರ್ಪಿನಂಚಿನ ಒಂಜಿ ರಸ್ತೆದ ವ್ಯವಸ್ಥೆ ಎಂಚಿನ ಒಪ್ಪ ಅಂದು ದಾವಂಡ ಅಂಚಿನ ಆ ಟೈಮ್ ಅಂಚಿನ ಒಂಜಿ ವ್ಯವಸ್ಥೆ ಮೂಲ ಇತ್ತಿನಾಂಡ ಐಕ್ ಬೋಡ ಒಂಜಿ ಅಂಚಿನ ಜನಮಾನ್ಯಲು ಮುಲ್ಪ ಇತ್ತೇರು ಪನ್ಪಿನೊಂಜಿ ಪ್ರಸಕ್ತಿ ಉಂಡು ಅಂಚ ನೆಕ್ ಈ ಕ್ಷೇತ್ರಗೂ ಕುಲಶೇಖರ ವೀರನಾರಾಯಣ ದೇವೇರು ಸೂರ್ಯನಾರಾಯಣ ದೇವೇರು ಮಾಣೂರು ಸುಬ್ರಾಯ ದೇವರು ಅಡ್ಯಾರು ಮಾಳಿಂಗೇಶ್ವರ ದೇವರು ನೀರ್ಮಾರ್ಗ ನೀಲಕಂಠೇಶ್ವರ ದೇವರು ಕುಡುಪು ಅನಂತ ದೇವರನ್ನ ಒಂಜಿ ಕಾರ್ಯವ್ಯಾಪ್ತಿಗೆ ಬರ್ಪಿನಂಚಿನ ಒಂಜಿ ಕ್ಷೇತ್ರ ಅಂಚ ಆ ಮಾತ ಕಾರ್ಯವ್ಯಾಪ್ತಿದ ಒಂಜಿ ಜನಕುಲೇನು ಮಾತ ಕೂಡಿಕೆ ಮಲ್ತೊಂದು ಈ ಕ್ಷೇತ್ರವನ್ನು ಇತ್ತೆ ಸಾಧಾರಣ ಒಂಜಿ 10 ಲಕ್ಷ ಅಂದಾಜು ವೆಚ್ಚದ ಕಾಮಗಾರಿಗಳಿತ್ತೆ ಒಂಜಿ ಅಂತೂ ಕೊಂದೈದ. ನಿಶಾಂತ್ ಕಿಲೆಂಚೂರು, ನಮ್ಮ ಕುಡ್ಲ 24/7 ಕಿನಿಗೋಳಿ.